ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಚಾನ್ಸ್ ಆಫ್ ಯೂಟ್ಯೂಬ್ ಚಾನಲ್ ಇನಿ ಬೈದಿಂದ ಆಯವಂಡ ಲಾಸ್ಟ್ ಎಪಿಸೋಡ್ ಬಂದಿತ್ತೆ ನಿಖಲ್ ಕೆಲವು ಕ್ವಶನ್ಸ್ ಮಾತ ಕೇಳನೆ ನಿಖಲ ಕ್ವಶನ್ಸ್ಗೆ ನಿಖಲ ಸವಾಲ್ಗೆ ಎಂಕಲ್ನ ಕುಸಲ್ದ ಆನ್ಸರ್ ಕೊರ್ಪಂದು ಅಂಚಂದು ಸುಮಾರು ಜನ ಕಮೆಂಟ್ ಮಲ್ತಿದ್ದಾರೆ ಕಮೆಂಟ್ ಮಂತಿನಂಚಿನ ಮಾತೆರೆಗ್ಲ ಕ್ವಶನ್ಸ್ಗೆ ಅಂಚಿನ ಮಾತೆರೆಗ್ಲ ಉಡಲ್ದಿಂಚಿನ ಸೊಲ್ಮೆಲು ಅಂಚನೆ ಬೇತೆ ಏರ್ಲ ಕ್ವಶನ್ಸ್ ಕೇಂದಿಜ್ಜಾರ್ನ ಕೆಲವು ಸರಿ ನಿಖಲಿಗೆ ಆವೊಂದು ಪುಂಡು ಕ್ವಶನ್ಸ್ ಕೇನೋಡು ಬೊಕ್ಕ ಒಂಚೂರು ನರ್ವಸ್ನೆಸ್ ಆಪುಂಡು ಅಂಚ ಇತ್ತನಂದ ಪೋಡಿಚ್ಚಿ ನಿಖಲ್ ಫ್ರೀ ಅದು ಒವ್ವೇ ಕ್ವಶನ್ಸ್ ಕಮೆಂಟ್ ಬಾಕ್ಸ್ ಬಾಳ್ಲೆ ನಿಖಲ ಕ್ವಶನ್ಸ್ಗೆ ನಾನು ನೆಕ್ಸ್ಟ್ ಎಪಿಸೋಡ್ ಏನು ಆನ್ಸರ್ ಮಾಡ್ಪೆ ಫಸ್ಟ್ ಆಫ್ ಆಲ್ ನಿಖಲ್ ಸಾರಿ ಕೇನೋಡು ದಯ ಬಣ್ಣ ಈ ಎಪಿಸೋಡ್ ಮಸ್ತ್ ಬೇಗನೆ ಬಿಡೋಡಿತ್ತು ಇನ್ನು ಮಸ್ತ್ ಲೇಟ್ ಆಯ್ರ ಒಂಜಿ ಕಾರಣ ಉಂಡು ಅದ ಬಣ್ಣದ ನನ್ನ ಕ್ಯಾಮರಾ ಹಾಳಾದಿತ್ತು ಇನ್ನು ಸರ್ವಿಸ್ ಕೊಡ್ದಿತ್ತೆ ಅಂಚದು ಲೇಟ್ ಆಂಡು ಮಾತೆರೆಲ್ಲ ಸಾರಿ ಕೇಳೊಂದು ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡು ಎದುಕೊಂಡೊಂದಿಲ್ಲ ನನ್ನ ಕ್ವಶನ್ಸ್ ಏರ್ ಮಾತು ಕೇಂದೇರು ಐತ ಬಗ್ಗೆ ತೂಕ ಹಾಯ್ ನಮ್ಮ ಸುರುತ ಕ್ವಶನ್ಸ್ ತೂಕ ರಾಧಾಕೃಷ್ಣ ಶರ್ಮಾ ಮೇರೆ ಕಮೆಂಟ್ ಮಾಡ್ತಾರೆ ಸ್ವಾಮಿ ಈರ್ಲ MLA ಓಟುಗೂ ಉಂತು ಬರ ಬಾರಿ ಎಡ್ಡ ಕ್ವಶನ್ ಆ್ಯಕ್ಚುಲಿ ಯಾನು MLA ಓಟು ದಾನಿ ಉಂತುವೆ ಓಟು ಉಂತು ನತ್ತು ಓಟು ಪಾಡ್ಯಾರ ಉಂತುವೆ ಅವನಿಗೆ ಅಂಟುಂಟು ಆಂಡ ಇದ್ದಂಟು ಎಲ್ಲಿ ಆಡ್ದು ಇದೇ ಮುಟ್ಟೇನು ಇಟ್ಲ ಓಟು ಉಂತುದ್ದಿನ ಅಂದಿಜ್ಜಿ ಆಂಡಲ್ಲ ಎಂಕೊಂಜಿ ಪೋಸ್ಟ್ ಕಲ್ಚರಲ್ ಸೆಕ್ರೆಟರಿ NSS ಸೆಕ್ರೆಟರಿ ಅಂಚ ಐತಾತಿಗೆ ತಿಕ್ಕೊಂಡಿತ್ತೆ ನಾನು ಇದನ್ನೇಟ ಓಟುಗು ಉಂತುದ್ದಿನ ಅಂದಿಜ್ಜಿ ಬಾರಿ ಒಂದು ಎಡ್ಡೆ ಕ್ವಶನ್ ರಾಧಾಕೃಷ್ಣ ಶರ್ಮೇರ್ನ ಅಂಚನೆ ಲೀಲಾಕ್ಷಿ ಪೂಜಾರಿ ಓಕೆ ಒಂದು ತಂಬು ಕಡ ಪುಡ್ದೇರು ಸಂಧ್ಯಾ ನಾಗೇಶ್ ಮೇರ್ಲ ತಂಬು ಕಡ ಪುಡ್ದೇರು ಐಬುಕ್ಕ ಭವ್ಯ ವಿಶಾಲ್ ಸೂಪರ್ ವಂತೇರು ನಿಶಿಕೇತ್ ಅಪ್ಪು ತಂಬು ಕಡ ಪುಡ್ದೇರು ರಾಮ್ ಸಾಲ್ಯನ್ ಸೂಪರ್ ಬ್ರೋ ಬಂತೇರು ಬೊಕ್ಕ ಚಿನ್ಮಯ್ ಜೆ ತಂಬು ಕಡ ಪುಡ್ದೇರು ಹರಿಪ್ರಿಯಾ ಸೂಪರ್ ಬ್ರೋ ಒಂದು ಕಡ ಪುಡ್ದೇರು ಮಕ್ಕಳು ಆಲ್ಮೋಸ್ಟ್ ಮಾತ ವೀಡಿಯೋಗಳ ನಿಖಲ ಕಮೆಂಟ್ ಪಾಡೋದು ಪರ ಇಂತೂ ನಾಗ ಭಾರಿ ಖುಷಿ ಆಪುಂಡು ಆಂಡ ಒಂಜಿ ಸಜೆಷನ್ ಅದ ಬಂಡ ಬೇತೆ ವೀಡಿಯೋಸ್ಗೆ ಕಮೆಂಟ್ಸ್ ಪಾಡಲೆ ಆಂಡ ಈ ಸವಾಲು ನಿಕ್ಲೆನ ಕುಸಾಲ ಎಂಕ್ಲೆನ ಈ ಕಾರ್ಯಕ್ರಮ ನಿಖಲ್ ದಾದನಲ್ಲಿ ಒಂಜಿ ಫನ್ನಿ ಕ್ವಶನ್ಸ್ ಐಟ್ ಅವು ಅಂಚಿನ ಅವಡು ಇಂಚಿನ ಅವಡು ಅಂದಾಲೆಂಜಿ ದಾದನಲ್ಲಿ ಒಂಜಿ ಕಾಮಿಡಿ ಆಪಿನಂಚಿನ ಎಂಚಿನಲ್ಲ ಅವು ಎಲ್ಲೇ ಕ್ವಶನ್ಸ್ ಪಾಡಲೆ ಐ ಕ್ಯಾನ್ ಫನ್ನಿ ಆನ್ಸರ್ ಕೊಡ್ರೆ ಟ್ರೈ ಮಾಡ್ಪೆ ಅಂಚನೆ ಜೀವನ ಜಾಸ್ತಿ ಅದು ಕಾಮಿಡಿ ವಿಡಿಯೋ ಪಾಡಲೆ ಬಂತಾರೆ ಆ್ಯಕ್ಚುಲಿ ಎಂಕ್ ಕಾಮಿಡಿ ವಿಡಿಯೋ ಮನ್ಪಡೋದು ನಾನು ಬೇಲೆ ಐತ ನಡು ನೈಟ್ ಯಕ್ಷಗಾನ ಪ್ರೋಗ್ರಾಮ್ಸ್ ಉಪ್ಪುಂಡು ಕಂಟಿನ್ಯೂಸ್ ಐತ ನಡುಟ್ಟು ಎಂಕ್ ವೀಡಿಯೋ ಅಂತ ಪಾಡ್ಯಾರ ಒಂಚೂರು ಟೈಮ್ ಅಡ್ಜಸ್ಟ್ ಆದ್ರೆ ಬಂಗ ಒಂದಿಂಡು ವರ ಯಕ್ಷಗಾನ ಪ್ರೋಗ್ರಾಮ್ಸ್ ಮುಗಿಬೊಕ್ಕ ಜಾಸ್ತಿ ಮಲ್ಪೋಡು ಬಂದ್ಬಿಟ್ಟಿನ ಪ್ಲ್ಯಾನ್ ಉಂಡು ನಿಕ್ಲ ಸಜೆಷನ್ಸ್ಗೆ ಮಸ್ತ್ ಥ್ಯಾಂಕ್ಸ್ ಓಕೆ ನೆಕ್ಸ್ಟ್ ಕ್ವಶನ್ ತೂಕ ಫನ್ ವಿತ್ ತನ್ವಿ ಈರ್ ರಂಗಭೂಮಿ ಕಲಾವಿದೆ ಆಯ್ನಿ ಎಂಚ ಇರ್ನ ಓನ್ ಇಂಟ್ರೆಸ್ಟ್ ಎಂಕ್ ತೆರೀಲಕ ಈರ್ ಬಹುಮುಖ ಪ್ರತಿಭೆ ಈರೆಗೂ ಸ್ಫೂರ್ತಿ ಏರ್ ಆ್ಯಕ್ಚುಲಿ ಈ ಇಂದು ಕ್ವಶನ್ ಕೇರ್ನಿನಿ ಏರ್ ಬಂಡ ಫನ್ ವಿತ್ ತನ್ವಿ ಮೇರೆ ಎನ್ನ ಸಿಸ್ಟರ್ ಅರ್ನಲ್ ಒಂಜಿ ಚಾನಲ್ ಉಂಡು ಐಟು ವ್ಲಾಗ್ಸ್ ಮಾತ ಬರೋಂದುಪ್ಪುಂಡು ಆ ವ್ಲಾಗ್ಸ್ ಇಟ್ಲ ಯಾನ್ಲ ಒಪ್ಪೆ ನಿಖಲ್ ಮಾತೆಲ್ಲ ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿದೆ ಬಂಡ ಎನ್ನಲ್ಲ ತೂವಲಿ ಆ ಚಾನಲ್ಲ ಈ ರಂಗಭೂಮಿ ಕಲಾವಿದೆ ಆಯ್ನಿ ಎಂಚ ಬಣ್ಣದ ಎಂಕ್ಲಿಗೆ ದುಂಬು ಎಲ್ಲೊಪ್ಪನ ಯಕ್ಷಗಾನ ಮಾತ ತೂದು ಬಾರಿ ಐತ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತು ಯಕ್ಷಗಾನದ ಮನದ ನಿತ್ತಿನ ಮಾತ ಕೈ ಕಾರ್ಗ ಮಾತ ಕಟ್ಟೊಂದು ನಲ್ತೊಂದಿತ್ತ ಎಲ್ಲೆಡೆ ಅವೊಂಜಿ ಕ್ರೇಜ್ ಇತ್ತು ಇರ್ನ ಓನ್ ಇಂಟ್ರೆಸ್ಟ್ ಆ್ಯಕ್ಚುಲಿ ಓನ್ ಇಂಟ್ರೆಸ್ಟ್ ಎಂಕ್ಲ ಫ್ಯಾಮಿಲಿ ಹಿಡಿದಾಲ ಇಂದು ಯಕ್ಷಗಾನ ಕಲಾವಿದರು ಬಂಡ ಎಂಗ್ನ ಪಪ್ಪ ಅಜ್ಜರ ಅಂಚದಾಲ ಇಜ್ಜಾಂಡು ಬೈ ಬರ್ತ್ ಬೈ ದಿನತ್ತು ಅಂಡ ಓನ್ ಇಂಟ್ರೆಸ್ಟ್ ಇತ್ತು ನಾ ಇಂಟ್ರೆಸ್ಟ್ ಹಿಡಿದ ಹತ್ರ ಯಕ್ಷಗಾನ ಕಲಾವಿದ ಆಯ್ನಿ ಎಂಕ್ ತೆರಿಲಕ್ಕ ಇರು ಬಹುಮುಖ ಪ್ರತಿಭೆ ಪನ್ಪೆರು ಮಾತೆರ್ಲ ಆಂಡ ದಾದೆ ಇತ್ತಿನದ ಟೈಮ್ಡು ದಾದಂಡಲ್ಲ ಒಂಜಿ ಮಲ್ತೊಂದು ಪೋಡು ದಾದ ನಮ್ಮ ಫ್ರೀ ಉಪ್ಪುನಗ ದಾಲ ಮಲ್ತಿಜಿಂದ ಆ ಟೈಮ್ ವೇಸ್ಟ್ ಆದ ಪೋಪು ಬೊಕ್ಕವು ನಮಗೆ ಟೈಮ್ ತಿಕ್ಕುಜಿ ಆಯ್ನದ ಹತ್ರ ವೀಡಿಯೋಸ್ ಉಪ್ಪು ಯಕ್ಷಗಾನ ಉಪ್ಪು ಬೇತೆ ಡ್ರಾಮಾಸ್ ಉಪ್ಪು ಇಂಚಿನ ಒಯ್ಟಾಂಡಲ್ ನಮ್ಮ ಇನ್ವಾಲ್ವ್ ಮಲ್ತೊಂದು ಪೋಡು ಅಂಚಾದು ಬಹುಮುಖ ಪ್ರತಿಭೆ ಪನ್ಪೆರು ಇರೆಗೂ ಸ್ಫೂರ್ತಿ ಆಲ್ಮೋಸ್ಟ್ ಮಾತ ಕಲಾವಿದರು ನಮ್ಮ ಕರಾವಳಿ ಉಪ್ಪುನಂಚಿನ ಯಕ್ಷಗಾನ ಕಲಾವಿದರ ಡ್ರಾಮಾ ಕಲಾವಿದರ ಪ್ರತಿಯೊರಿಯೆಲ್ಲ ತೂದು ಅಕ್ಲೇಡ್ ಹೋಗಿ ಎಡ್ಡಂತಿನ ಉಂಡ ಇನ್ನು ದೆತ್ತೊಂಚಿನ ಪ್ರಯತ್ನ ಅಲ್ಪ ಆಯ್ನದ ಹತ್ರ ಎಂಕ್ ಸ್ಫೂರ್ತಿ ಮಾತ ಕಲಾವಿದರು ಮಸ್ತ್ ಥ್ಯಾಂಕ್ಸ್ ಈ ಕ್ವಶನ್ ಕೇರ್ನೆಕ್ ಓಕೆ ನೆಕ್ಸ್ಟ್ ಕ್ವಶನ್ ಕಾವ್ಯ ಪೂಜಾರಿ ಇರೆಗ್ ಯಕ್ಷಗಾನದ ಕಾಮಿಡಿ ಪಾರ್ಟ್ ಮನ್ಪರ ಇನ್ಸ್ಪಿರೇಷನ್ ಏರು ಬೊಕ್ಕ ಯಕ್ಷಗಾನದ ಜಾಸ್ತಿ ಇಂಟ್ರೆಸ್ಟ್ ಬರೆಯರ ರೀಸನ್ ದಾದೆ ಇರ್ನ ಯಕ್ಷಗಾನದ ಗುರು ಏರು ನನಲ ಕಾಮಿಡಿ ಮಲ್ತೊಂದಿಪ್ಪಲೆ
ಸತ್ಯ ಅನ್ಪುಂಡ ಎಂಕ್ ಕಾಮಿಡಿ ದಾತ ಇಂಟ್ರೆಸ್ಟ್ ಎಜ್ಜಾನ್ ಯಕ್ಷಗಾನಗ್ ಬನ್ನಗಲ್ಲ ಯಾನ್ ದಾದೆನ್ನಂತಿನ ಒಂಡ ಬೇತೆ ರೋಲ್ ಮನ್ಪೊಡು ಎಡ್ಡೆ ಪಾತೆರ್ನ ರೋಲ್ ಮನ್ಪೊಡು ಎಡ್ಡೆಡ್ಡೆ ವೇಷಾಲ್ ಮನ್ಪೊಡು ಅಂಚಿನ ಒಂಜಿ ನಿರೀಕ್ಷೆ ದೀದ್ ಯಕ್ಷಗಾನಗ್ ಬೈದಿನಿ ಆಂಡ ದಾದಾನು ಬಂಡಂದ ಅಪ್ಪಗ ದುಂಬು ಸಂದೇಶ್ ಮಂದಾರ ಅಂದಿತ್ತೇರೆ ಎಂಕ್ಲ ತಳಕಳ ಮೇಳರ್ ಆಯ್ ಬೊಕ್ಕ ಆರು ಮೇಳ ಬಿಡ್ದು ಕಟೀಲ್ ಮೇಳಕ್ಕೆ ಪೋಯ್ರು ಆರು ಬಿಡ್ನಂಚಿನ ಪೊಡ್ತುಟ್ಟು ಅಲ್ಪ ಹಾಸ್ಯಗ್ ಜನ ಇಜ್ಜಾಂಡು ಐನದ ಅನಿವಾರ್ಯವಾದ ಯಾನ ಇನ್ನು ಮಲ್ಪೊಡೆ ಆಂಡು ಅಪ್ಪಗೆ ಇಂಕ ಸ್ಟಾರ್ಟಿಂಗ್ ಆತ ಇಂಟ್ರೆಸ್ಟ್ ಇಜ್ಜಾಂಡು ಬೊಕ್ಕ ಬೊಕ್ಕ ಒಂಚೂರು ಜನಕ್ಲು ಬರ್ತದೆ ಕೇನ್ನಾಗ ಆಸೆಗಾರ ಉಳ್ಳೇರತ್ತ ಅಂಚೆ ಕೇನ್ನಾಗ ಎಂಕ್ಲೆಗಳು ಒಂಜಿ ಬಾರಿ ಖುಷಿ ಆಗುಂಡು ಇತ್ತೆ ಬಂಡಂದಾಂಡ ಮಸ್ತ್ ಸುಲಭಲ ಈ ಸೆಕೆಗೆ ಮಾತಾತ ರಾಸಿ ರಾಸಿ ಡ್ರೆಸ್ ಕಟ್ಟೋಡಂದಲ್ಲ ಎಜ್ಜಿ ಮಸ್ತ್ ಸುಲಭಡು ಮಂಗ್ತಂಪ ಎಲ್ಲ ಆಪುಂಡು ಆಯ್ನಡ್ದ ಹತ್ರ ಎಂಕ್ ಇತ್ತೆ ಕಾಮಿಡಿ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಇಂಟ್ರೆಸ್ಟ್ ದಾಯ ಬಂಡಂದಾಂಡ ಜನಕ್ಲು ಎಂಕ್ ಕೊರ್ನಂಚಿನ ರಿಟರ್ನ್ಸ್ ಅಕ್ಲು ಕೊರ್ನಂಚಿನ ಒಂಜಿ ಎಡ್ಡೆ ವಿಶಸ್ ಐರ್ದ ಹತ್ರ ಎಂಕ್ ಇತ್ತೆ ಕಾಮಿಡಿ ಬಂಡಂದಾಂಡ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಬೊಕ್ಕ ಯಕ್ಷಗಾನದ ಇಂಟ್ರೆಸ್ಟ್ ಬರಿಯರ್ ರೀಸನ್ ಫಂಡ್ ಎಲ್ಲಿ ಒಪ್ಪನಾಗ ಎಂಕ್ಲು ಮಸ್ತ್ ಕ್ರೇಜ್ ಇತ್ತು ಯಕ್ಷಗಾನದ ಬಗ್ಗೆ ಐನಡ್ದ ಹತ್ರ ಯಕ್ಷಗಾನ ಬತ್ತೀನಿ ಎನ್ನ ಯಕ್ಷಗಾನದ ಗುರುಕುಲು ಬಣ್ಣದಂಡ ನಾಟ್ಯ ಕಲ್ತಿದ್ದೀನಿ ಸುರುಕು ಉದಯ್ ಕುಮಾರ್ ಧರ್ಮಸ್ಥಳ ಆಯಕ ಸತೀಶ್ ಪಿ ಕಾರ್ಕಳ ಮಕ್ಕಳ ನಾಟ್ಯ ಕಲ್ತಿದ್ದೀನಿ ಅವಾಯಕ ಭಾಗವತಿಗೆ ಮಾಮಾಡಿದರಡ ಒಂತ ಸಮಯ ಬೊಕ್ಕ ದಯಾನಂದ ಕೋಡಿಕಲ್ ಭಾಗವತಿರ ಅರಡ ಒಂತ ಸಮಯ ಭಾಗವತಿಗೆ ಅಭ್ಯಾಸ ಮಲ್ತೊಂದಿತ್ತೆ ಅಂಚನೆ ಮದ್ದಲೆಲ್ಲ ಒಂಚೂರು ಕಲ್ತಿಜ್ಜಿ ಸರಿ ಗೊತ್ತಿಜ್ಜಿ ನಮ್ಮ ಕೃಷ್ಣರಾಜ ನಂದಳಿಕೆ ಅರಡ ಒಂಚೂರು ಕಲ್ತಿದ್ದೆ ಎಂಕ್ ಮಸ್ತ್ ಗೊತ್ತಿಜ್ಜಿ ಮೊದಲೇ ಮೊಕ್ಕಲು ಎನ್ನ ಯಕ್ಷಗಾನ ರಂಗದ ಗುರುಕುಲು ಕಾಮಿಡಿ ಇಂಚನೆ ಮಲ್ತೊಂದು ಉಪ್ಪುಲೆ ಒಂತೇರು ಮಲ್ತೊಂದು ಉಪ್ಪು ಖಂಡಿತವಲ್ಲ ಟೈಮ್ ತಿಕ್ಕುಜಿ ಎಂಕ್ ಅವು ಮಲ್ಲ ಸಮಸ್ಯೆ ಟೈಮ್ ಅಡ್ಜಸ್ಟ್ ಉಂಟ್ಪೇರೆ ಹೊರ ಐತೆ ಒಂಚೂರು ಫ್ರೀ ಆಗಿ ಬೊಕ್ಕ ಜಾಸ್ತಿ ವೀಡಿಯೋಸ್ನ ಪಾಡ್ನಂಚಿನ ಪ್ರಯತ್ನ ಮಲ್ಪೆ ಮಸ್ತ್ ಥ್ಯಾಂಕ್ಸ್ ಕ್ವಶನ್ ಕೇಳಕ್ಕೆ ನೆಕ್ಸ್ಟ್ ಡಿಂಪು ಸಾಲಿಯಾ ಅಂದ್ಮೇಲೆ ಕ್ವಶನ್ ಕೇಳ್ತಾರೆ ಇರ್ನ ಸ್ಟ್ಯಾಂಡಪ್ ಕಾಮಿಡಿ ಸೂಪರ್ ಯಕ್ಷಗಾನಡಿ ಇರ್ನ ಹಾಸ್ಯ ಪಾತ್ರ ತುಯ್ಯರೆ ಮಸ್ತ್ ಖುಷಿ ಆಪುಂಡು ಅವೇ ಜೋಶ್ ಸ್ಟ್ಯಾಂಡಪ್ ಕಾಮಿಡಿಡ್ಲ ತುಯ್ಯರೆ ಆಸೆ ಆಲ್ ದ ಬೆಸ್ಟ್ ಅಣ್ಣ ಬಂತೇರಿ ಆ್ಯಕ್ಚುಲಿ ಯಾರೊಂದು ಎಡ್ಡೆ ಇಂಪಾರ್ಟೆಂಟ್ ಪಾಯಿಂಟ್ ಬಂತೇರಿ ಬಣ್ಣದನ ಯಕ್ಷಗಾನಡ್ ಇರ್ನ ಜೋಶ್ ತುಯ್ಯರೆ ಖುಷಿ ಆಪುಂಡು ಅಂಚಿನ ಅವೇ ಜೋಶ್ ಮುಲ್ಪಲ ಓಡೊಂದು ಅನ್ಪಿನಿ ಅವು ವಿಷಯದ ಬಂಡ ಯಕ್ಷಗಾನಡ್ ಲೈವ್ ಆಡಿಯನ್ಸ್ ಉಪ್ಪೇರಿ ಎದುರುಡು ಅಕ್ಳು ತೆಲಿಪುನ ನಮ್ಮ ಕೇನು ರಿಯಾಕ್ಷನ್ ಕೇನು ಅಕ್ಳಿಗೆ ಬೋರ್ಡ್ ತಿಲಕ ಇನ್ನು ಅಡ್ಜಸ್ಟ್ ಮಲ್ತೊಂದು ಬೋರ್ಡ್ ತಿಲಕ ಟೈಮಿಗೆ ಪಂಚಾಕೊಂದು ಬಾಯ್ ಆಪನು ಅಣ್ಣ ಮುಲ್ಪದ ಬಂಡಂದಾನೆ ಏನು ಒರಿಯೇ ಬಾತಿರು ಬೊಕ್ಕ ರಡು ಮುಂಜಿ ಫೋಕಸ್ ಲೈಟ್ ಆಮೇಲೆ ಕಣ್ಣಿಗೆ ಹಾಕೊಂಡು ಉಪ್ಪುಂಡು ಅವಕ್ಕೆ ಸಹ ಕಣ್ಣು ಬುಡಿಯರ್ಲ ಜೋರವ್ರ ಬೊಕ್ಕ ಅವು ಅಂಚದು ಹೆಂಗೆ ಅವು ಆಯ್ತು ಪಕ್ಕಡೆ ಎನ್ನಾತಿ ಏನೊಂದು ತೆಲ್ತೊಂದು ಬಾರಿ ಒಂಜಿ ಚೂರು ಭಂಗ ಆವನು ಆಂಡ ಆ ಪ್ರಯತ್ನ ಎಲ್ಲ ಮಲ್ಪೆ ಪಂಡ ಮಾತಲ್ಲ ಬೋಡು ಖಾಲಿ ಕ್ಯಾಮರಾ ತೂದು ಎಂಚ ಮನ್ಪುಣೆ ಮನ್ಪುಣ ನಂಗೆ ಗೊತ್ತು ಬೋಡು ಆ ವಿಭಾಗಡ್ಲ ಏನು ಗಮನ ಕೊರೊಂದಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಕೇನೆಕ್ ಡಿಂಪು ಸಾಲಿಯನ್ ಮೇರೆಗೆ ನೆಕ್ಸ್ಟ್ SPS ಕ್ರಿಯೇಷನ್ಸ್ ನಿಮ್ಮ ಟೂತ್ ಪೇಸ್ಟ್ನಲ್ಲಿ ಉಪ್ಪು ಇದೆಯೇ ಬಾರಿ ಎಡ್ಡೆ ಕ್ವಶನ್ ಟೂತ್ ಪೇಸ್ಟಡ್ ಉಪ್ಪು ಉಂಡ ಒಂದು ಅಡ್ವರ್ಟೈಸರ್ ಮಾತ ಪನ್ಪೇರು ಉಪ್ಪುಣಲ್ಲ ಪನ್ಪೇರು ಅಂಡ ಕೊಟ್ಟೊಂಜಿ ಇಂಪಾರ್ಟೆಂಟ್ ಪಾಯಿಂಟ್ ಪನ್ನೋಡು ನಿಕ್ಲು ಕರೆಕ್ಟ್ ತೀರ್ನ ಎನ್ನ ಈತು ಕೂಲಿಡು ಒಂಜಿ ಕೂಲಿ ಚೂರು ಕಟ್ ಆತದು ಅವಕ್ಕೂ ರೀಸನ್ ದಾದ ಬಣ್ಣದಂಡ ಎಲ್ಲಿ ಉಪ್ಪುನಾಗ ಎಂಕಲ್ಲ ಪ್ರೈಮರಿ ಉಪ್ಪುನಾಗ ಅವು ಜಗಲಿಡು ಮರ್ಯಾದ ಟೈಮ್ನ ನೀರು ಉಂತೋತು ಎಂಕಲ್ ಪಾರ್ ಬತ್ತು ಮೈಪ್ ಸುಡಿ ಇಂಚ ಪತ್ತು ಇಂಚ ಕುಲ್ಲು ಜಾರೊಂದು ಬೋದು ಒಂಜಿ ದಿನ ಬೋದು ಇಂಚ ಕೊಲ್ಲೋದು ಹೋನಾಗ ಮೂಸುಂಟು ತಿರ್ದಾಗದು ಅರ್ಧ ಕೂಲಿ ಕಟ್ಟಾದಿತ್ತಂದು ಅವು ಇತ್ತೆ ಚೂರು ಮಲ್ಲ ಇಡೋಟ ಬೈದನು ಆಂಡ ಇತ್ತೆ ಲೈಕ್ ಬ್ಲಡ್ ಸಪ್ಲೈ ಕರೆಕ್ಟ್ ಆವೊಂದಿಜ್ಜಿ ಬಂತೇರು ಡಾಕ್ಟ್ರ್ ಅಂಚದು ಏತು ಕೂಲಿ ಲೆಕ್ಕಂಡಲ್ಲ ಇನ್ನೂ ಒಂಜಿ ಕೂಲಿ ಚೂರು ಬ್ಲ್ಯಾಕ್ ಏತು ಓಜಿನಿ ಅಂಚದು ಎಡ್ಡ ಕ್ವಶನ್ ನೆಕ್ಸ್ಟ್ ಸುಂದರ್ ಕೈಕಂಬ ಕಾಮಿಡಿ ವಿಡಿಯೋ ಪಾಡ್ಲೆ ಅನ್ನ ಒಂದು ಪೇರು ಮೇರ್ಲ ಎಂಕ್ಲ ವೀಡಿಯೋಸ್ಗೆ ಸಪೋರ್ಟ್ ಮಲ್ತಂದು ಪೇರು ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲ ಸಪೋರ್ಟು ಇಂಚನೆ ಉಪ್ಪಡು ಖಂಡಿತವಾದ ಕಾಮಿಡಿ ವಿಡಿಯೋ ಪಾಡ್ನಂಚನೆ ಜಾಸ್ತಿ ಪಾಡ್ನಂಚನೆ ಪ್ರಯತ್ನ ಮಲ್ಪ ನೆಕ್ಸ್ಟ್ ನಿತ್ತು ಸಾಲಿಯನ್ ಈತ್ ಪೂರ ಬೇಲದ ಮಿಡಲ್ಡ್ ಓ ಗ್ಯಾಪುಡು ಪುಂಡಿ ಬೇಯ್ಪೋನಿ ಅದು ಆ್ಯಕ್ಚುಲಿ ಎಂಕ್ಲೆಗೆ ಪುಂಡಿ ಬೇಯ್ಪೇರಾತ್ ಟೈಮ್ಲ ತಿಕ್ಕುಜ್ಜಿ ಅದು ಪುರ್ಸೋತ್ಲೇಜ್ಜಿ ವೀಡಿಯೋ ಮಲ್ಪೇರನೇ ಟೈಮ್ ಇಜ್ಜಿ ಬೊಕ್ಕ ಪುಂಡಿ ಹೊಲ್ತು ಬೇಯ್ಪವನು ಅಣ್ಣ ನಿಕ್ಲೇನು ಮಾತ ಒಂಚೂರು ತೂದು ನಾನು ಅಣ್ಣಲ್ಲ ಒಂಚೂರು ಅದೊಟ್ಟು ಸ್ಟಾರ್ಟ್ ಮಾಡ್ಬೇಕಂದಿಲ್ಲ ನಿಕ್ಲ ಮಾತ ಬೇಯ್ದು ಮುಗಿಯಾಡು ಬೊಕ್ಕ ತೂಕ ಎಂಕಲ್ಲ ಪುರ್ಸೋತುಡು ಥ್ಯಾಂಕ್ ಯು ಇಂಚನೆ ಕಾಮಿಡಿ ಕುಸಾಲ್ದ ಕ್ವಶನ್ ಕೇಳಲ್ಲ ಇಟ್ಟು ಬೇಜಾರಾಪು ಅಂಚೆ ದಾಲೆಜ್ಜಿ ಕುಸಾಲ್ದ ಕ್ವಶನ್ ಕೇಳಲ್ಲ ಏನಂಕಲ್ ಪಾಸಿಟಿವ್ ಅದೇ ಎದೆತೋನುವ ನೆಕ್ಸ್ಟ್ ಪ್ರಭಾಕರ್ ಶೆಟ್ಟಿ ಎಂಚ ಅಣ್ಣ ಈ ಸರ್ತಿ ಅನ್ನಲ್ಲ RCB ಕಪ್ ದೆರ್ಪುವ ಇನ್ನು ಸುಮಾರು ಒಂಜಿ 10-15 ವರ್ಷದ ಇಂಚ ಈ ಸಲ ನಮ್ದೆ ಬಣ್ಣದ ಪೋಂದಿಲ್ಲ ಈ ಸರಿ ಅನ್ನಲ್ಲ ದೆರ್ಪಡ ಬನ್ಪಿನ ಮಾತ ಕರ್ನಾಟಕದ ಜನಕಲ್ನ ಆಸೆ ಅಂಡ ಡಿಪೆಂಡ್ ಆದ ಪುಣಿ ಖಾಲಿ 2-3 ಅಂತ ಮಿತ್ತು ಮಾತ್ರ ಕೊಹ್ಲಿ ಮ್ಯಾಕ್ಸ್ವೆಲ್ ಡ್ಯೂಪ್ಲೆಸಿಸ್ ಮೊಕ್ಕಲು 3 ಜನ ಮಿನಿ ಹೊರನೆ ಮೇಟ್ ಬರ್ತದೆ ಸರಿ ಹಾಕಿರ್ಂಡ ವಿನ್ ಆಪಿನ ಚಾನ್ಸಸ್ ಉಂಡು ವಿನ್ ಆವಾಡ ಬನ್ಪಿನ ಮಾತೇರ್ನಲ್ಲ ವಿಶಸ್ ಎಂಕಲಲ್ಲ ನಿಕ್ಲೆಲ್ಲ
ನೆಕ್ಸ್ಟ್ ಶೋಧನ್ ಕೋಟ್ಯಾನ್ ಸ್ಟ್ಯಾಂಡಪ್ ಕಾಮಿಡಿ ಉಂತುನ್ನ ಮಾತ್ರ ಕಾಮಿಡಿಯ ಕೊಲ್ಲುದು ದಾಲ ಒಂದ